ಇದೆ ಇನ್ನು ಬಂಡಾಸ್ ಪೂರ ಏನು ಕ್ಲೀನ್ ಮಾಡ್ತಿದ್ದೆ, ಪೂರ ಕ್ಲೀನ್ ಮಾಡ್ತದ್ದು ಕಟ್ ಮಾಡ್ತದ್ದು ಪೂರ ತಿದ್ದೆ. ನಾನೈತೆ ನೆಕ್ ಸುಕ್ಕಾಗ ಮಾತಿದ್ದೆ ಪ್ರಿಪೇರ್ ಮಾಡ್ಕ. ಹಾಯ್ ಮಾತೇರಿಗ್ಲ ಯಾ ಇತ್ತೆ ನನ್ನ ಹಸ್ಬೆಂಡ್ ಬಂಡಾಸ್ ಪತ್ತೊಂಬ ಇದ್ದೇರು ಅಂಚ ಬಂಡಾಸ್ ಸುಕ್ಕ ಮನ್ಪುಗ ಬಂದು ಫಸ್ಟ್ ಟ್ರೈ ಮನ್ಪುನು ಇದನ್ನೆಟ ಮಂದಿಜಿ ಅಮ್ಮನಿಲ್ಲಾಡ್ಲ ಮಂತೊಂದಿಜ್ಜಾಣೆ ಇಂಕ ಮನ್ಪರ್ಲ ಗೊತ್ತಿಜ್ಜಾಣೆ ಬರಿತಿಲ್ಲದ ಆಂಟಿ ಪಾಪ ಪಂದು ಕೊರಿಯರ್ ಇಂಚ ಮನ್ಪುನು ಬಂದು ಅಂಚೆನೆ ಆರ್ಲ ಪಾಪ ಎನ್ನೊಟ್ಟಿಗೆ ಕೂಡುದು ಮೀನ್ಲ ಮಂತೇರು. ಇತ್ತೆ ಬಂಡಾಸ್ ಮತ್ತೆ ಕ್ಲೀನ್ ಮಂತದ್ದಿತ್ತೆ ನಾನಿತ್ತೆ ಸುಕ್ಕ ಮನ್ಪೊಡು. ಸುಕ್ಕ ಯೂಟ್ಯೂಬ್ ತುಯ್ಯ ಒಂಜಿ ಶಾರ್ಟ್ಸ್ ವಿಡಿಯೋ ಮತ್ತೆ ಕೆಲವು ತುಯ್ಯ ಅಂಚೆನೆ ಮನ್ಪೊಡು. ಬೊಕ್ಕ ತುಕ ಒಂಜಿ ಟ್ರೈ ಮನ್ಪುಗೆ ಎಂಚ ಆಪುಂಡು ಬಂದು ಎಂಕ್ ಬಂಡಾಸ್ ಅಂತೂ ಮಸ್ತ್ ಇಷ್ಟ ಎಂಕ್, ಎನ್ನ ಹಸ್ಬೆಂಡ್ ಇಷ್ಟಗೆ ತುಕ ಎಂಚ ಆಪುಂಡು ಬಂದು. ಬೊಕ್ಕ ಐಡ್ ತುಂಬ ಎನ್ನ ವಿಡಿಯೋ ಏರ್ ಮಾತ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂವೊಂದುಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚೆನೆ ವಿಡಿಯೋ ಲೈಕ್ ಆದಿತ್ತುಂಡ ಒಂಜಿ ಲೈಕ್ ಮನ್ಪುಲೆ, ಅಂಚೆನೆ ಮಸ್ತ್ ಲೈಕ್ ಆದಿತ್ತುಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚೆನೆ ನಿಕನ ಫ್ರೆಂಡ್ಸ್ ನಿಕನ ಫ್ಯಾಮಿಲಿ ಗಾಡು ಮಾತೆರನೊಟ್ಟಿಗೆ ಶೇರ್ ಮಂತೊಂದು ಎನ್ನ ಇಂಕ್ ಸಪೋರ್ಟ್ ಉಪ್ಪಡಿಂಚೆನೆ. ಐತೆ 1 kg ಬಂಡಾಸ್ ಐಕ್ ಒಂಜಿ 10 ಒಂಜಿ ಎಲೆನ್ಮ ಉದ್ದ ಮುಂಚಿ ಬೊಕೊಂಜಿ ಕುದ್ಯರಡ್ಡು ಸಾಂಬಾರ ಜೀರಿಗೆ ಬೊಕೊಂಜಿ 4 ಎಡ್ಡೆ ಮುಂಚಿ ಯಾನದು ತುಪ್ಪ ಪಾಡ್ದು ಫ್ರೈ ಮನ್ಪ. ಬೋಡಾಯಿನಕುಲು ಎಣ್ಣೆ ಪಾಡ್ದುಲ ಫ್ರೈ ಮನ್ಪುಲೆ ಎಂಕ್ ತುಪ್ಪ ಪಂಡ ಇಷ್ಟ ಐಕ್. ನಾನೊಂದು ಫ್ರೈ ಮನ್ಪುಗ ಇತ್ತೆ ಫ್ರೈ ಆಂಡು ದೆಪ್ಪುಗ ನಾನು ತಾರ ಇಲ್ಲ ಒಂಚೂರು ಮಂಜಲ್ ಪಾಡ್ದು ಅವೆನ್ನು ಫ್ರೈ ಮಂತೆ ಮತ್ತು ಗ್ರೈಂಡರ್ಡ್ ನೈಸ್ ಸಣ್ಣ ಮನ್ಪೊಡು. ಅದು ಬೊಕ್ಕ ತಾರಾಯಿ ಪಾಡ್ದಿಲ್ಲ ನೈಸ್ ಸಣ್ಣ ಮನ್ಪೊಡು. ಇಲ್ಲಿ ತುಂಡು ಪುಳಿ ಪಾಡುವೆ ಯಾನ್ ಟೊಮೆಟೊ ಪಾಡುಜಿ, ಬೆಳ್ಳುಳ್ಳಿ ನಾನು ಈರುಳ್ಳಿ ಫ್ರೈ ಮನ್ಪೆರ್ಲ ತುಪ್ಪನೆ ಪಾಡ್ಯ ಒಂತೆ ಒಗ್ಗರಣೆ ಸೊಪ್ಪು ಪಾಡ್ಗ ಒಂಜಿ ಕಾಯಿ ಮೆಣಸು ಪಾಡು ಇನ್ನೊಂದು ಫ್ರೈ ಮನ್ಪು. ಇದು ಬಂಡಾಸ್ ರೆಸಿಪಿಲೆ ನಾನು ಫಸ್ಟ್ ಟೈಮ್ ಮನ್ಪುನು. ಈ ಬಾಜನ್ ಉಂಡದು ನಾನ್ ಸ್ಟಿಕ್ ಇಂದುಲ ನಾನು ಫಸ್ಟ್ ತೆಪ್ಪುನು. ಆನಿ ಆನ್ಲ ನೆಗ್ದಿಲ ಕತ್ರಿಗೆ ಪೋನಾಗ ಪಾರಡ್ ರೇತೋದಿನ ಆಫರ್ ಇರ್ತದೆ ಅಂತ ನಾನ್ ಸ್ಟಿಕ್ ಕಡಾಯಿ ಇರ್ತದೆ ಸೋಕುಡದು. ನಾನ್ ಸ್ಟಿಕ್ ಕಡಾಯಿ ಬೊಕ್ಕ ನಾನ್ ಸ್ಟಿಕ್ ತವ್ವ ನಾನ್ ಸ್ಟಿಕ್ ಪ್ಯಾನ್ ಬೊಕ್ಕ ಒಂದು ಸೆಟ್ ಒಂದು ಕೈಲ್ ಬೈದುಂಡು ಉಡಂದ ಮತ್ತು ಇದು ಆಫರ್ ತಿಕ್ಕಿದ್ದೀನಿ ದೊಡ್ಡ ಉಂಟು ಕೂಡ ಎಷ್ಟು ಸಮಯ ಬರ್ಕೊಂಡು ಹೋದ್ ನಾನು ಚೂರು ಫ್ರೈ ಆವಾಡು ಆಯ್ತು ಬೊಕ್ಕ ಬಂಡಾಸ್ ಪಾಡ್ದು ಅಂತ ಫ್ರೈ ಮಾಡ್ತದೆ. ಈರುಳ್ಳಿ ಫ್ರೈ ಆಂಡು ನನ್ನ ಬಂಡಾಸ್ ಇಷ್ಟ ಅಂತ ಒಗ್ಗರಣೆ ಮಾಡಿ ಕಮ್ಮನವರು ಇದೆಲ್ಲ ಒಂಚೂರು ಎಣ್ಣೆಡು ಫ್ರೈ ಮಾಡ್ತದೆ. ಒಂತ ಉಪ್ಪು ಪಾಡ್ದು ನಾನಿತ್ತೆ ವೀಡಿಯೋ ತೂನಾಗ ಬಂಡೆ ತುಯ್ಯೆ ಅವೇ ನೀರು ಬಿಟ್ಕೊಂಡು ಬಂಡಾಸ್ ಒರಿಜಿನಲಲ್ಲಿ ಬೈತಂಡು ಇದು ಎನ್ನ ಸುಕ್ಕಾಗೋದು ರಸ ಆಪುಣ ಅದನ್ನು ಕುಕ್ಕದಾದ ಆಪುಣನು ಅರೆಪ್ಲ ಪಾಡ್ಯ ಅದು ನೀರು ಜಾಸ್ತಿ ಆಯ್ಲಕ್ಕ ಕಜಿ ಕೆಟ್ಟುಂಡ ಆದನು ಈಗ ಅರೆಪ್ ಪಾಡ್ಯ ಅಂಡ ಸರ್ಕಸ್ ಮಾಡ್ತದೆ ಈತು ಡ್ರೈ ಆಂಡ ఇప్పుడు అంతే ఈ ನಮ್ಮ ರೆಡಿಮೇಡ್ ಚಿಕನ್ ಪುಳಿ ಮುಂಚಿ ಪೌಡರ್ ಹಾಕ್ಲತ್ತೆ ಅವಳ ಮಿಕ್ಸ್ ಮಾಡ್ತೆ ನನ್ನೈತೆ ಕೊತ್ತಂಬರಿ ಸೊಪ್ಪು ಕಾಡನ್ನ ರೆಡಿ ಡ್ರೈ ಆಂಡ್ ಅಂಚೆನೆ ಒಂಚೂರು ಡ್ರೈ ಆಯ್ರೆ ಬಿಡ್ಲಿ ಇದು ಡ್ರೈ ಆಂಡ್ ಯಾವ ಪುಣ್ಯಾಗ ರಸ ಆತು ಹೆಡ್ಡೆಲ್ಲ ಆಗ್ತದೆ. ಬಂಡಾಸ್ ಸುಕ್ಕ ರೆಡಿ ಸೋಕಾತಲು ಸಿಂಪಲ್ ಅಂತೀನಿ ಹೆಡ್ ಆತು. ಬಿರಿಯಾನಿದೊಟ್ಟಿಗೆನೆ ಬಂಡಾಸ್ ಸುಕ್ಕ
ತಿನ್ಕ. ಹಲೋ ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಾಡಿಲ್ಲ. ಕೊಡ ನೈಟ್ ಬಂಡಾಸ್ ಗಸಿ ಮಂತಿತ್ತೆ ಅಂಚನೆ ಕಂಡನಿ ಬಂಡೇರು ಇನ್ನು ನೀರು ದೋಸೆ ಮನ್ಪು ಐ ಕೆಡ್ಡೆ ಹಾಕೊಂಡು. ಸೊ ಇನ್ನಿತ್ತೆ ನೀರು ದೋಸೆಗೆ ಬಂದ ಕಡೆದಿತ್ತೆ ಅನ್ನತ್ತೆ ದೋಸೆ ಮೈಪೊಡು ಬೊಕ್ಕ ಫ್ರೆಂಡ್ಸ್ ಏರ್ ಮಾತ ಎನ್ನ ನೀರು ದೋಸೆದ ರೆಸಿಪಿ ತೂಪಿಜರು ಪ್ಲೀಸ್ ಎನ್ನ ನ್ಯೂ ಚಾನೆಲ್ಡ್ ನೀರು ದೋಸೆದ ರೆಸಿಪಿ ಪಾಡ್ದೆ. ಸೊ ಅವೆಲ್ಲ ವಾಚ್ ಮಾಡ್ಲೆ ಅನ್ನತ್ತೆ ದೋಸೆ ಮೈಪೊಡು ಚಾಕ್ ದೀತೆ ಒಂದು ನಿಮಿಷ ಚಾಕ್ ಕಣ್ಣ ಕೊದ್ದೊಂದು ನಾನು ಬೊಕ್ಕ ಅಂತ ಕೊಡ್ತಾಕ ಪೇರ್ ಮಲ್ಪೊಡು ಇದು ಇಗ್ನೋರ್ ಮನ್ಪ್ಲೆ ಮೂಲಂಗಿಲ ಪದಂಗಿಲ ಗಸಿ ಮನ್ಪೊಡು ಮತ್ತು ಮೂಲಂಗಿ ಎದುರುಡೆ ದೀದು ಬಿಡ್ತಾರೆ ಅನ್ನತ್ತೆ ದೋಸೆ ಮಲ್ಪಕ ಕಡಾಯನು ಕಡಾಯಿ ಅವು ಬೊಕ್ಕ ಅಂದು ಪ್ಯಾನ್ ತವ ದೆತ್ತೊಂದುಲ್ಲ ತವಲ ಐಟನೆ ಸಿಟಿ ಸೆಂಟರ್ ಸ್ಪಾರ್ಡ್ ದೆತ್ತೊಂದಿನ ಆಪರ್ಡ್ ನೆಟ್ಟಿಂಗ್ ದೋಸೆ ಮೈಪು ನಾನ್ ಸ್ಟಿಕ್ ಕಾವಲಿ ಹೆಚ್ಚಾಣು ಕೆಲವರು ಎಣ್ಣೆ ಪಾಡ್ಯಾರು ಯಾ ನೆಕ್ ಸ್ಟಾರ್ಟಿಂಗ್ ಹಿಡ್ದು ಎಣ್ಣೆ ಪಾಡ್ದೆ ದೋಸೆ ಮೈತು ಅಂತೀನಿ ಅಂಚೆ ಎಣ್ಣೆ ಪಾಡಂದೆ ನಾನು ಯೂಸ್ ಮಂದಿಜಿ ಟ್ರೈ ಮಂದಿಜಿ ಸ್ಟಾರ್ಟಿಂಗ್ ಅಮ್ಮ ಪುರ ಮನ್ಪುನಾಗ ನಾನು ನೀರು ದೋಸೆ ಏತು ಬಂಗಾನ ಅಂದೇನು ನಿಚ್ಚ ನನಗೆ ಉಂಡು ಬೇಲೆ ಅಂಚಿನದಾಲ ಟಪ್ ಬಂಗ ಇಚ್ಚಿ ಮೈಪುನಾಗ ಮಾತ್ರ ದೋಸೆ ಮೈಪಾರ ಮಾತ್ರ ಅಂತ ಟೈಮ್ ತೆತ್ತುಂಟು ಅಂತಂದ್ರೆ ಬೊಕ್ಕಲ ನನ್ನ ಹಸ್ಬೆಂಡ್ ಮಾನಿಲ್ಲರು ಮಲ್ಲ ಮಿಸ್ ಹಚ್ಚಿ ಆ ನಡೆ ಪೋನಾಗ ಆರೊಂದು ನೀರು ದೋಸೆ ಅಂತಿತ್ತು ಒಂಥರ ಮಸ್ತ್ ಕ್ರಂಚಿ ಅದು ಭಾರಿ ಶೋಕಿತ್ತು. ನಾವು ಭಾರಿ ಇಂಚ ಮೈತೇರಂದು ಗೊತ್ತು ಜಗ್ ಅರ್ನ ಚಿಕನ್ ಪುಳಿ ಮುಂಚಿಲ ಭಾರಿ ಶೋಕ್ ಹಾಕೋದು ಅವರ ಅರ್ನ ರೆಸಿಪಿ ಇಂಕ ಪಾಡೋಡು ಅಂತ ಉಂಡು ಸುಖ ಆರು ಇಂಟ್ರೆಸ್ಟ್ ಇತ್ತನ ರಾಣಿ ಕೂಡ ಶೇರ್ ಮಾಡ್ತು. ಹಾಯ್ ಫ್ರೆಂಡ್ಸ್, ಇನಿ ನಮ್ಮ ಕಾಂಡೆಗೆ ತಿಂಡಿ ನೀರು ದೋಸೆ ಬೊಕ್ಕ ಬಂಡ ಸುಕ್ಕ ಹೈಟ್ ತಿಂದು ಖಾಲಿ ಮಂತ ಎಂಕ್ ನೆನಪಾಂಡು ಈಗೆಲ್ಲ ಪಂಡ ಬಂದು ಆಲ್ರೆಡಿ ಒಂಜಿ ದೋಸೆ ತಿಂದಾತ ನಾನು ಈ ಕಾಲ ಲೆಕ್ಕ ಮೇಲೆ ಯಾರು ತಿನ್ನೋದಿಲ್ಲ ಭಾಳ ಸೋಕಾತನು. ನಮ್ಮ ಮಂಗಳೂರು ನೀರು ದೋಸೆ ಎಲ್ಲ ಬಂಡ ಸುಕ್ಕಲ್ಲ ಇಂಚು ಟೇಸ್ಟ್ ಮಾರಾಯ ನಮ್ಮ ತುಳುಟ ಮಂಗಳೂರು ಕನ್ನಡ ಎಂಥ ಟೇಸ್ಟ್ ಮಾರಾಯ ಇದು.